ಎಸ್ ಬಂಧುಗಳೇ ನಮಸ್ಕಾರ. ಸೊ ಪೊರ್ಲಕಂಡದ ಸಿನಿಮಾ ಇನಿ ರಿಲೀಸ್ ಆಡ പോകുന്നുണ്ട്. ಸೊ ಅಂಚದ ಉಪ್ಪನಕ ನಮಕ್ 2 ವರ್ಷದ ಸೊ ದಾದ ಎಫರ್ಟ್ ಉಂಡ. ಸೊ ಅವಿ ನಮಕ್ ಸೊ ಟೋಟಲ್ ಅದು ನಮ್ಮ ಪ್ರೀಮಿಯರ್ ಶೋ ನಮಕ್ ಮಸ್ತ್ ರಿವ್ಯೂ ಎಡ್ಡೆ ರಿವ್ಯೂ ತೂದಿತ್ತ. ಸೊ ಅಂಚದ ಉಪ್ಪನಕ ಮಾತ ವೀಕ್ಷಕ ಬಂದಲ್ ನಕ್ಲ ನೇರವಾದ ನಮ್ಮ ಸಿನಿಮಾ ಥಿಯೇಟರ್ ಗೆ ಬರ್ತದ ಸಿನಿಮಾ ತೂಪು ನಂಚಿತ್ತಿನ ಪೊರ್ಲಕಂಡದ ಸಿನಿಮಾ. ಸೊ ಇನಿ ಕಾನಗ ಸರ್ಕಸ್ ಮೂವಿ ರಿಲೀಸ್ ಆಡ പോകുന്നുണ്ട്. ಸೊ ಅಂಚದ ಉಪ್ಪನಕ ಸರ್ಕಸ್ ಮೂವಿ ರಿಲೀಸ್ ಆಪು ನಂಚಿತ್ತಿನ ಸೊ ಫ್ಲೋರಿಡ್ ನಮೋಲ್ಲ ಸೊ ಭಾರತ್ ಮಹಲ್ ಫ್ಲೋರಿಡ್ ನಮೋಲ್ಲ. ಸೊ ಮಸ್ತ್ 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 ಜನಕುಲು ಇನಿ ಮಸ್ತ್ ರಶ್ ಆಪು ನಂಚಿತ್ತಿನ ಅಂದಾಜಿಲ ನಂಚದ ಉಪ್ಪನಕ ತುಳುನಾಡದ ತೆಲಿಕೆ ಕನಂಬು ನಂಚಿತ್ತಿನ ಮಹಾನ್ ದಿಗ್ಗಜರು ಈ ಒಂದು ಮೂವಿ ಇಡೀ ಟೀಮುಡು ಸೊ ಮಸ್ತ್ ಪೊರ್ಲ ಕಂಡಿಡ ಆಕ್ಟಿಂಗ್ ಮಲ್ತ ನಂಚಿನ ಮೂವಿ ಆದುಂಡು. ಅಂಚದ ಉಪ್ಪನಗ ತುಳುನಾಡದ ಬಂದುಲು ಏಪಲ ಸೊ ಪೊರ್ಲ ಕಂಡಿದ ಸಿನಿಮಾ ಬಂದಾಗ ಏಪಲ ಕೈ ಬಿಡ್ತಿದ್ದೀರ. ಅಂಚದ ಉಪ್ಪನಗ ಸೊ ಇನಿಲ್ ಅಂಚನೆ ಸೊ ಮೂವಿ ಇನಿಕ್ ಶುರು ಆವೊಂದುಂಡು. ಸೊ ನಮಕ್ ಶುರುತ ಪ್ರದರ್ಶನದ ಬಕ್ಕಾದ ನಮಕ್ ಶುರು ಆವೊಂದು ಅಂಚದ ಉಪ್ಪನಗ ಈ ಒಂದು ಸಿನಿಮಾನ ಮಾತ ನಮ್ಮ ತುಳುನಾಡದ ಮಾತ ಕಲಾಭಿಮಾನಿಗಳು ತೂದು ಸೊ ಪೊರ್ಲ ಕಂಡಿಡ ಈ ಒಂದು ಸಿನಿಮಾನ ಗೆಂದ ಅದು ಗೊರಡು ಪಂದಿಗೆ ಏನೊಂದಿಲ್ಲ. ಸೊ ಉಪ್ಪನಗ ಸೊ ಸಿನಿಮಾ ಇಂಚೊಂಡು ಪಂದಿ ನನಗೆ ಒಂಚೂರು ನಮ್ಮ ಪೊರ್ತು ನಮಕ್ ಮಾತ್ರ ಕೇನಂಚಿನ ಪೊರ್ತಲ್ಲ ಬರ್ಬೋದು. ಅಂಚದ ಉಪ್ಪನಗ ಸಿನಿಮಾದ ಬಗ್ಗೆ ಖಂಡಿತವಲ್ಲ ಎಡ್ಡ ರಿವ್ಯೂ ನಮಕ್ ನಮ್ಮ ರಿವ್ಯೂನ ನಮ್ಮ ಪ್ರೀಮಿಯರ್ ಶೋಡೆ ಕೊಡ್ತೀರಿ. ಸೊ ಇನ್ನಿರದ ಬಗ್ಗೆ ನಮಕ್ ಪೊರ್ಲ ಕಂಡಿದ ನಮಕ್ ಮಾತ್ರ ತುಳುನಾಡದ ಬಂದು ನಕ್ಲು ಕಲಾ ಸಿನಿಮಾ ತೂದು ಸೊ ಎಡ್ಡ ರೀತಿಯ ರಿವ್ಯೂ ಕೊರಪೇರು ಬಂದು ನಂಬಿಕೊಂಡು ಸಿನಿಮಾ ಇಂಚೊಂದು ಬಂದ ನಮ್ಮ ತೂಕ ಚೆನ್ನಾಗಿದೆ. ಮಸ್ತ್ ಲಾಯ್ಕ್ ಯಾನ್ಲ ದೀಕ್ಷಿತಲ್ಲ ತೆಲ್ತು ಆಯ್ಗಲ ಬಂಜಿಬೇನೆ ಎಂಗಲ ಬಂಜಿಬೇನೆ ನನ್ನ ರಡ್ಡು ಬಂಜು ರಾಕ್ ಸ್ಟಾರ್ ರಾಕಿಂಗ್ ತುಳುನಾಡಿಗೆ ಒಂಜಿ ಎಂಜಿನ ಉಮೇಶ್ ವಿಚಾರ ಸೂಪರ್ 100 days ಮಿತ್ತು ಹೋಗ್ಕೊಂಡು ತುಳು ಪಿಕ್ಚರ್ ಕಾಮಿಡಿ ಮನ್ಪೇರು ಅಂಡ್ ಕಾಮಿಡಿ ಸ್ಟೋರಿ ಲೈನ್ ಎಂಡ್ ಮಲ್ಪೇರು ಗ್ಯಾರಂಟಿ ಸೂಪರ್ super 100 days guarantee well acting so ಕಂಡೋಟ acting super ರೂಪೇಶ್ ನನಲತ್ತು ಫ್ಯೂಚರ್ ಉಂಟು ಲೈಫ್ ನಲತ್ತು ಮಿತ್ತು ಬುಳಪೇರು ಕನ್ನಡ ಎಂಗ್ಲನ ತುಳು ಇಂಡಸ್ಟ್ರಿ ನನ್ನ ಬೆಳಗುನ ಒಂಜಿ ದೀಕ್ಷೆ ತೋಜ್ಪದೇರಿ ಪಿಕ್ಚರ್ ಖಂಡಿತ ಸೂಪರ್ ಉಂಟು ಪ್ರತಿಯೊಂದು ಸೀನ್ ಸೂಪರ್ ಇತ್ತು ಕಾಮಿಡಿ ಇತ್ತು ಬೋರಿಂಗ್ ದಾಲ ಇತ್ತು ಸೀನ್ ಆಸಮ್ ಇತ್ತು ಸೂಪರ್ ಕಾಮಿಡಿ ತೂವಲಿ ಆರಾಮ್ಸೆ ತೂವಲಿ ಅದೆಲ್ಲ ಪ್ರಾಬ್ಲಮ್ ಇತ್ತು ಮಸ್ತ್ ಕಾಮಿಡಿ ಉಂಟು ಮಸ್ತ್ ಎಂಜಾಯ್ ಮಾಡ್ತಾರೆ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಆಸಮ್ ತುಂಬಾ ಚೆನ್ನಾಗಿತ್ತು ವೆರಿ ಗುಡ್ ನೈಸ್ ಮೂವಿ ಎಲ್ಲ ತುಂಬಾನೇ ನಗಾಡಿದ್ದು ನಕ್ಕು ಸಾಕಾಯ್ತು. ಇನ್ನು ಎನಿಸಿ ನಗಾಡ್ಲಿಕ್ಕೆ ಮನೆಗೆ ಹೋಗಿ ಎಲ್ಲರನ್ನು ಕರ್ಕೊಂಡು ಎಲ್ಲರಿಗೆ ಥ್ಯಾಂಕ್ ಯು. ಸೂಪರ್ ಅದು ಎಲ್ಲ ಪಾತಾರೆ ಮಸ್ತ್ ತಿಳ್ತ ಯಾನ್ ತಿಳ್ತ ಜನಕ್ಕೂ ತಿಳ್ತಾರೆ ಅವು ಬಾರಿ ಖುಷಿ ಅದು ಬುದಪ್ಪ ಯಾನ್ ಒರಿಯ ಬೈದು ಎಂಗ್ಲ ಫ್ಯಾಮಿಲಿ ಎಂಗ್ಲ ತುಪ್ಪ ಇನ್ನು 100% ಇಂದು ಎಟ್ಟೆ ನಡ್ಕೊಂಡು ಬಕ್ಕ ಪಿಕ್ಚರ್ ಮಂತಂದ್ಲಿ ರಾಣ ಜನಕ್ಕೂ ಬತ್ತು ತೂಪು ನಾವು ಮಲ್ಲ ವಿಷಯ ತುಳುನಾಡದಾಗ್ಲಿ ಜನಕ್ಕೂ ಗ್ರೇಟ್ ಅಣ್ಣ ಪೂರಾಕ್ಲು ಬರ್ತದೆ ಇಂಚ ಪಿಕ್ಚರ್ ಒಂದು ಮಂತೊಂದು ಕುಳ್ಳೇರು ನನ್ನೆಲ್ಲ ಪಿಕ್ಚರ್ಗಾಗಲಿ ಸಪೋರ್ಟ್ ಮಾಡ್ಪಾಡು తెలుసు ಸಾಕಂಡು ಫ್ಯಾಮಿಲಿ ಪೂರ ಬರ್ಬೋದು. ಸೊ ಮೂವಿ ಮಸ್ತ್ ಶೋಕ್ ಇತ್ತಂಡ್ ಸೀರಿಯಸ್ಲಿ ಪನ್ನಡು ಪಂಡ ರೂಪೇಶ್ ಶೆಟ್ಟಿ ಸರ್ ಈ ಮೂವಿ ಐ ಮೀನ್ ಎಡಿಟರ್ ಲೈನ್ ಗುರ್ತೈತೆನಾರೆ ಸೊ ರಾಹುಲ್ ಬ್ರೋ ಸೊ ಆರ್ ಎಡಿಟಿಂಗ್ ಮಲ್ಪುನಾಗನೆ ನಮಕ್ ಆಯ್ತು ಕ್ಯೂರಿಯಾಸಿಟಿ ಇತ್ತಂಡ್ ಆರ್ ಪಂದಿತ್ತಾರೆ ಎಡ್ಡೆ ಮೂವಿ ಬಂದು ಸೊ ಆಸ್ ಇಟ್ ಈಸ್ ಅಂಚನೆ ಇತ್ತಂಡ್ ಸೊ ಫಸ್ಟ್ ಡೇನೆ ಮೂವಿ ತಗೊಂಡು ಫಸ್ಟ್ ಡೇನೆ ಬುಕ್ ಮಲ್ದು ಒಂಜಿ ವಾರ ದಿಂಚ ವೆಯ್ಟ್ ಮಾಡ್ಕೊಂಡಲ್ಲ ಇಪ್ಪ ಮೂವಿ ಬರ್ಕೊಂಡು ಬಂದು ಸೊ ತುಳು ಇಂಡಸ್ಟ್ರಿ ದಾಲ ಕಮ್ಮಿ ಇಜ್ಜಿ ಸೊ ಅಂಚನೆ ಎಡ್ಡೆ ಮೂವೀಸ್ ಬರೋದು ಎಡ್ಡೆ ಕಂಟೆಂಟ್ ಉಂಡು ಐತೊಟ್ಟಿಗೂ ಕಾಮಿಡಿ ಎಲ್ಲ ಸಂಗತಿ ಉಂಡು ಸೊ ಮಾತೆಲ್ಲ ಬತ್ತು ತುಳು ಮೂವೀಸ್ ಉಂಟು ಎಸ್ ಫ್ಯಾಮಿಲಿ ದಕ್ಲ ಆರಾಮ್ಸೆ ತಿರುಗಿ ಎಂಜಾಯ್ ಪಕ್ಕಾ ಥ್ಯಾಂಕ್ ಯು. ಫ್ಯಾಮಿಲಿ ಬತ್ತು ತೂವಲಿ ಫ್ರೆಂಡ್ಸ್ ಸರ್ಕಲ್ ಬೈತಾರೆ ಸೊ ನನ್ನ ಪೂರ ಫ್ಯಾಮಿಲಿ ತುಂಬಾ ಏನು ಕಾಮಿಡಿ ಮಸ್ತ್ ಲೈಕ್ ಅಂತ ಸ್ಟೋರಿ ಫೈಟಿಂಗ್ ಸೂಪರ್ ಇತ್ತು. ಥ್ಯಾಂಕ್ ಯು ಮಸ್ತ್ ತೆಲ್ತಾರೆ ಏನ ಕಾಮಿಡಿ ಮಸ್ತ್ ಲೈಕ್ ಅಂದಿರಿ ಬೋಲನ ಕಾಮಿಡಿ ಮಸ್ತ್ ಲೈಕ್ ಅಂದಿರಿ ಸೊ ಥ್ಯಾಂಕ್ ಯು. ಸೂಪರ್ ಉಂಟು ಸೂಪರ್ ಮೂವಿ ಎಡ್ಡ ಕ್ಲೈಮ್ಯಾಕ್ಸ್ ಎಡ್ಡೆ ಉಂಡು ಓಕೆ ಆಕ್ಟಿಂಗ್ ಉಂಟು ಸೂಪರ್ ವಿಲ್ಲನ್ ಆಕ್ಟಿಂಗ್ ಲಂಚನ್ ಇಷ್ಟ ಎಡ್ಡೆ ಮಸ್ತ್ ಇಷ್ಟ ಉಂಟು ಕಾಮಿಡಿ ಇಷ್ಟ ಅದು ಸ್ಟೋರಿ ಇಷ್ಟ ಸ್ಟೋರಿ ಟೋಟಲ್ ಸ್ಟೋರಿ ನಾನು ಫಸ್ಟ್ ಕಾಮಿಡಿ ಫಸ್ಟ್ ಉಂಟು ಫಸ್ಟ್ ಕ್ಲೈಮ್ಯಾಕ್ಸ್ ಎತ್ತಿನಾಗ ಕಾಮಿಡಿದ ಕಮ್ಮಿ ಇರತ್ತೆ ಆ ಕ್ಲೈಮ್ಯಾಕ್ಸ್ ಅಂಚೆನೆ ಬೋರ್ಡ್ ಫಿಲ್ಮ್ ವಿತ್ತುವರೆಂಡ ಆ ಒಂದು ಸ್ಟೋರಿ ಸೂಪರ್ ಅದು ಒಂದ ಒಂಜಿ ಎಡ್ಡೆ ಸ್ಟೇಜ್ ರೀತಿಯ ಫಿಲ್ಮ್ ಎಂಚುಂಡ ಮೋಡ್ಲ ಬರ್ತದೆ
ತುಳುಟೊಂದು ಎಡ್ಡೆ ಮೂವಿ ಬೈದ ನಮ್ಮ ತುಳಿಟ್ ಒಂದು ಬತ್ತು ಇತ್ತಂದ್ರೆ ಇತ್ತೊಂದು ಎಡ್ಡೆ ಮೂವಿ ಆಂಡ ಮಸ್ತ್ ಐತೆ 100 days ಮಸ್ತ್ ಫಸ್ಟ್ ಇಂದ ಲಾಸ್ಟ್ ಮುಟ್ಟ ತೆಲ್ಪರ ಇರ್ತೀನಿ ಲೈಕ್ ಇಟ್ ಫೈಟ್ ಕ್ಲಾಸ್ ಆಕ್ಷನ್ ಮತ್ತು ಡೈಲಾಗ್ ಸಾಂಗ್ ಮತ್ತು ಫೈಟಿಂಗ್ ಬರೋಲ್ಲ ಅಷ್ಟು ಫ್ಯಾಮಿಲಿ ಬರ್ರೆ ಅಂತ ಫ್ಯಾಮಿಲಿ ಸೂಪರ್ ಕಾಮಿಡಿ 100 days ಗ್ಯಾರಂಟಿ ಕಾಮಿಡಿ ಸೂಪರ್ 100 days ಪಕ್ಕ ದಾದ ಬಂದ್ಬರಿ ಅನ್ಕೇನ್ ರೆಜ್ಜಿ ದಾದಾ ಅನ್ಬಿಡ್ತು ಭಾರಿ ಖುಷಿ ಒಂದು ದೇಪಣ್ಣಗ ಇನಿ ಮೂವಿ ರಿಲೀಸ್ ಆಂಡ್ ಯಾಕಂದ್ರೆ ಫಸ್ಟ್ ಶೋಗು ನಮ್ಮ ತುಳುನಾಡದ ದಿಗ್ಗಜರು ಮಾತೆಲ್ಲ ಬೋದರು ಭಾರಿ ಪುಗರೊಂದುಲ್ಲರು ಭಾರಿ ಇಷ್ಟ ಆಗಲ್ಲ ಈ ಮೂವಿ ಆ್ಯಂಡ್ ಇನ್ನು ಒಂದಿನ ಇನ್ನು ಫಸ್ಟ್ ಡೇನೆ ಒಂದು 5,000 ಮಿತ್ ಟಿಕೆಟ್ ಸೇಲ್ ಆತ ನಾವು ಭಾರಿ ಮಲ್ಲ ಖುಷಿ ಹೆಂಕಲೆಗೆ ತುಯಿನಾಗಲು ಏರ್ಲ ಮಾತೆಲ್ಲ ಒಂಜಿ ಹ್ಯಾಪಿ ಮೂಡ್ ಇದೆ ಬರೋದಿಲ್ಲರು ಒಂಜಿ ಎಂಕಲೆಗೆ ಏನು ಬರೋದಿಲ್ಲ ಒಂದು ಹೊಸ ರೀತಿ ದಾಖಲೆ ಬರೋದಿಲ್ಲ ಭಾರಿ ಖುಷಿ ಒಂದುಂಡು ಎಂಕಲ್ ಬಯಸಿದ್ದೀನಿ ಒಂದೇನೆ ಅವು ಎಂಕಲ್ ಸಿಕ್ಕಂಡು ಇದು ಏರಿಯಾ ತೂತು ಜರು ಇನ್ನಿಯೇ ಇದನ್ನ ಎಲ್ಲ ಈ ವೀಕ್ಡ್ ಈಗ ಕೈತಲ್ ಥಿಯೇಟರ್ ಪೋಲೆ ಫ್ಯಾಮಿಲಿ ಸಮೇತ 2 ಗಂಟೆ ಬಂದು ನಿಲ್ಕೆ ತೆಲ್ತದ್ದು ಎಡ್ಡೆ ಮಲ್ತದ್ದು ಎಂಜಾಯ್ ಮಲ್ತು ಬಲೆ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಆಯ್ತು ನನ್ನ ಮಸ್ತ್ ಖುಷಿ ಆಯ್ತು ಯಾರು ಬಣ್ಣ ಗಿರ್ಗಿತ್ ಮೂವಿ ಎಂಚ ತೂಯನ ಅಂಚ ನಿತ್ಯಲ್ಲ ಇನ್ ಸರ್ಕಸ್ ಒಂದು ಡಬ್ಬಲ್ ತೂತೆ ಮಸ್ತ್ ಜನಕ್ಲು ಬರಲೆ ತುಳು ಭಾಷೆಗೆ ತುಳು ನಮ್ಮ ಕಲಾವಿದರಿಗೆ ಮಸ್ತ್ ಸಪೋರ್ಟ್ ಬರಲೆ ಜನಕ್ಲನ ಬೊಕ್ಕ ನಮ್ಮ ತುಳು ಫಸ್ಟ್ ಕನ್ನಡದ ನಮ್ಮ ತುಳುಗು ಬರ್ತಾರೆ ಮಸ್ತ್ ಖುಷಿ ಒಂದುಂಡು ಆರ್ನ ಆಕ್ಟಿಂಗ್ ಎಲ್ಲ ಬೊಕ್ಕ ಇಡೀ ಭರ್ಜರಿ ಕಾಮಿಡಿ ಮಾತ್ರ ತೂತಾರೆ ಟೋಟಲ್ ತೂದು ಫ್ಯಾಮಿಲಿ ತೂವಲ್ಲಿ ಆತ್ತೆ ಬೊಕ್ಕ ಬಲ್ಲೆ ಪೂರ ಫ್ಯಾಮಿಲಿ ಅಕ್ಕನಕ್ಲು ಪೂರ ಬತ್ತು ತೂಲೆ మీకు గ్యారంటీ పంపింది 100 days పక్క పంపాలి పైసా వసూలు పంపాలి సూపర్ ఆత్మని ఆల్ ద బెస్ట్ ఆల్ ద బెస్ట్ ఆల్ ద బెస్ట్ ఓకే ಯಾ ಶೋಕ್ ಇತ್ತು ಯಾ ಸಬ್ಜೆಕ್ಟ್ ಟೋಟಲ್ ಕಾಮಿಡಿ ಯಾ ಶೋಕ್ ಇತ್ತು ಯಾ ಥ್ಯಾಂಕ್ ಯು ಇದು ಬಂಡ ಬಾರಿ ಖುಷಿದಾದ ಬಂಡ ನಮ್ಮ ಬಾರಿ ಬೋಡ್ತಿನ ಅಂಜಿ ನಮ್ಮ ಆತ್ಮೀಯರು ರೂಪೇಶ್ನ ಸಿನಿಮಾ ನೆರೆದು ಗಿರಿಗಿಟ್ಟು ಬನ್ನ ತುಳು ಸಿನಿಮಾ ಇಡೀ ಬಾರಿ ಮಲ್ಲ ಶಬ್ದ ಮಲ್ತನು ಬಾರಿ ಗೆಲ್ಮನ ತುತ್ತನು ಐದು ಕುಡೊಂಜಿ ಪುಂಡಿ ಹೆಚ್ಚನೆ ಮೇಲೆ ಲೆಕ್ಕ ಬೋಡ್ತಿನಾಥ ತೆಲ್ಪೌಂಡು ಯಾಕಡೊಂಜಿ ವಿಚಾರ ಬತ್ತಿತ್ತೇನೆ ದೇವದಾಸ್ ಕಾಪಿ ಕಾಟ್ರಿ ಇತ್ತರ್ತು ಪುದರ್ ಸರ್ಕಸ್ ಅಂತ ನನ್ನ ಸಕ್ಸಸ್ ಆವಡು ಸಕ್ಸಸ್ ಆಗ್ಬಿಟ್ಟು ಹೌದ್ರಕ್ಕ ಪಲ್ಲೆ ಸೂಪರ್ ಉಂಡು ಮೂವಿ ಅಂದ ನರ್ಸನ್ ತೂದು ಬಂತ ಶೋಕಾಂಡ್ ಮಸ್ತ್ ಖುಷಿ ಆಂಡ್ ಮೂವಿ ತೂದು ಸೊ ತುಳು ಚಿತ್ರರಂಗದ ಮಸ್ತ್ ಮಲಮಲ್ಲ ಕಲಾವಿದರ್ನಕ್ಲು ಮತ್ತು ಉಪ್ಪುನ ಚಿತ್ರನ ಸಿನಿಮಾ ಮಾತೆಲ್ಲ ತೂಲೆ ಫುಲ್ ಕಾಮಿಡಿ ಉಂಡು ನಿಕ್ಲೆ ತೂದು ಇಷ್ಟ ಆಪುಂಡು ಪಂದೆನ್ವ ಸೊ ಮಾತೆಲ್ಲ ಬತ್ತದು ಥಿಯೇಟರ್ ತೂದು ಅವನ ಎಂಜಾಯ್ ಮಾಡ್ತಿಲ್ಲ ಅಂದ ಒಂಜಿ ಎಲ್ಲಿಯರು ಉಳ್ಳು ಬಂತದ ಥ್ಯಾಂಕ್ ಯು ಸೂಪರ್ ಮೂವಿ ಸೂಪರ್ ಮಸ್ತ್ ಎಡ್ಡೆ ಕಾಮಿಡಿ ಪೂರ ಎಡ್ಡೆ ಇರ್ತಿದೆ ಆ ಸ್ಟೋರಿ ಲೈಟ್ ನಮ್ಮ ತೂಲಿದಾಗ ರಿಯಲಿ ಗುಡ್ ವೆರಿ ಭಾರಿ ಶೋಕ್ ಆತ ಲೈಕ್ ವೆರಿ ಗುಡ್ ಸೂಪರ್ ಎಂಜಾಯ್ ಸರ್ ಗುಡ್ ಮೂವಿ ತೆಲ್ತಾರ ಮಸ್ತ್ ತೆಲ್ತಾರೆ ಲೈಕ್ ಪೂರ ಎಡ್ಡೆ ಪೂರ ಎಡ್ಡೆ ಫ್ಯಾಮಿಲಿ ಪಕ್ಕ ತೂಲಿ ಮಾತ್ರ ಪೂರೆಲ್ಲ ತೋಡೆ ಎತ್ತುಳು ಫಿಲ್ಮ್ ಸಪೋರ್ಟ್ ಮಾಡ್ಕೊಡತ್ತೆ ಪೂರೆಲ್ಲ ಜೀತು ಬ್ರೋ ಬಲ್ಲೆ ನಮ್ಮ ಮೂವಿ ತೂದು ರೋಲ್ ಸಂಜದ ಪನಗ ಮೂವಿ ಒಳ್ಳೆ ನಮ್ಮ ನಿತೇಶ್ ಉಳಿ ಒಳ್ಳೆ ನಮ್ಮ ತುಳಸಿದ ಎಂಚಾಣ ಎಂಕಲ್ ಬಂಡ್ರೆ ಜನಕಲ್ ಮಾಡು ಒಂದು ಎಂಕ್ಲ ಸಿನಿಮಾ ಅಂಡ್ ಅಫ್ ಕೋರ್ಸ್ ಗಿರ್ಗಿಟ್ ಹಿಡಿದ ಪಕ್ಕ ಮಸ್ತ್ ಟೈಮ್ ಇರ್ತದೆ ಸರ್ಕಸ್ ಕಂಡ್ರೆ ಆಂಡಲ ಈ ಪ್ರೀತಿ ಇತ್ತರ ಜನಗಳು ತೋರ್ತಾರೆ ಬುಕ್ ಮೈ ಶೋಡ ಅವ್ರ ಪ್ರೀಮಿಯರ್ ಶೋಡ್ ಅವ್ರು ಎಡ್ಡೆ ರೆಸ್ಪಾನ್ಸ್ ಉಂಟು ಖಂಡಿತವಾಗ್ಲ ನಿಕ್ಲೇನು ತಲಿಪಾವ ಸೊ ಸಿನಿಮಾ ತೂಲೆ ಮಾತಲ್ವ ಸಿನಿಮಾ ತೂಲೆ ಪಕ್ಕ ಗಿರ್ಗಿಟ್ ಲಗನ ಎಡ್ಡೆ ಸಿನಿಮಾ ಎಂದಲೇ ಒಂದು ಖಂಡಿತ ಪಕ್ಕ ಇದು ರೂಪೇಶ್ನ ಮೈಂಡ್ ಹೆಂಚಿನ ಉಂಟು ಫ್ಯಾಮಿಲಿ ತೋಡ್ ಬಂದು ನೆಟ್ಟೆ ಸೊ ಐಕೆ ಫ್ಯಾಮಿಲಿ ಪ್ಯಾಕೇಜ್ ಕೊಡ್ತುಂಟು ಎಡ್ಡೆ ಸಿನಿಮಾ ತುಳುನಾಡಲ್ಲಿ ಏಪಲ ಸೋಪಾ ಸೇರಿ ಖಂಡಿತವಾದ ಈ ಸಿನಿಮಾ ಗೆಂದರೆ ನಂಬಿಕೆ ಉಂಟು ಥ್ಯಾಂಕ್ ಯು ಎಡ್ಡೆ ಮೂವಿ ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಮೂವಿ ಮಾತ್ರ ಮಸ್ತ್ ಕಾಮಿಡಿ ಇರ್ತಿಂದು ಮಾತೆಲ್ಲ ತೂಲೆ ಟೈಮ್ ಪಾಸ್ ಮಾಡ್ತಿಲ್ಲ ಎಡ್ಡೆ ಮೂವಿ ಇಲ್ಲ ತೆಲ್ತಾರೆ ನಾನು ಮಸ್ತ್ ತೆಲ್ತೆ ಎಡ್ಡೆ ಕಾಮಿಡಿ ಆಗ್ತದೆ ಶೋಕ್ ಉಂಟು ಮಾತೆಲ್ಲ ತರಲೆ ವೆರಿ ನೈಸ್ ವೆರಿ ನೈಸ್ ಮಸ್ತ್ ಶೋಕ್ ಇತ್ತು ಶೋಕದ ಪಿಕ್ಚರ್ ಬಾರಿ ಸಮಯದ ಬುಕ್ಕ ರೂಪೇಶ್ ಶೆಟ್ಟಿ ಬುಕ್ ಆರ್ನ ಟೀಮ್ ಮಾತೆರ್ಲ ಥಿಯೇಟರ್ ಬತ್ತೊಂಜಿ ತೂಪನಂಚಿನ ಫಿಲ್ಮ್ ಮಲ್ತಿರು ವಿಶೇಷವಾದ ತುಳುನಾಡದ ಮಾತು ಹಾಸ್ಯ ದಿಗ್ಗಜರ್ನ ಜುಡೇಟ್ ಅಕ್ಲೇನು ಬಾರಿ ಶೋಕಡು ಬಳಸೋದಿಲ್ಲೇರು ವಿಶೇಷವಾದ ಫಿಲ್ಮ್ದ ವಿಲನ್ ಯಶ್ ಶೆಟ್ಟಿ ಬುಕ್ಕ ರೂಪೇಶ್ ನಾಯಕ ನಟ ಅದು ಭಾರಿ ಶೋಕದ ಆಕ್ಟರ್ ಮಲ್ತೇರು ಫಿಲ್ಮ್ದ ಹೀರೋಯಿನ್ ಬಾರಿ ಒಂಜಿ ಭರವಸದ ನಟಿ ಅದು ಬರ್ಪಡ ಉಂಟು ಮಾತೆರ್ಲ ಬತ್ತದ ಥಿಯೇಟರ್ ಒಂಜಿ 2.5 ಗಂಟೆ ಎಂಜಾಯ್ ಮಲ್ಪಡ ಬಾರಿ ಶೋಕದ ಫಿಲ್ಮ್ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಖಂಡಿತ 100% ಜನಕ್ಕೆ 2.5 ಗಂಟೆ ಅಕ್ಕಲ್ನ ಮನೋರಂಜನೆ ಕೊರ್ಕೊಂಡು ಬುಕ್ಕ ಭಾರಿ ಶೋಕದ ಪಿಕ್ಚರ್ ಮಾತೆಲ್ಲ ತೂಪನಂಚಿನ ಫಿಲ್ಮ್ ಥ್ಯಾಂಕ್ ಯು ಸೂಪರ್ ಆಗ್ತದೆ ಭಾರಿ ಶೋಕ ಆಗ್ತದೆ ಹೇಳ್ತಿದ್ದೆ ಬಂದಿದ್ದೆ
ಬೊಕ ಮ್ಯೂಸಿಕ್ ಪೂರ ಭಾರಿ ಶೋಕ ಡ್ಯಾನ್ಸ್ ಮ್ಯೂಸಿಕ್ ಆಕ್ಟಿಂಗ್ ಲ ಬೊಕ ಕ್ಲೈಮ್ಯಾಕ್ಸ್ ಭಾರಿ ಶೋಕ ಕೂಡ ರಸದ sir. So overall it was good. ಒಂಜೆ ಫೋಕಸ್ ಮಲ್ತಿದ್ದಾರೆ ಕಾಮಿಡಿ ಅಂಚ ಬರಿಚೆ ಓವರ್ ಆಲ್ ಮಲ್ತೆ ಟೋಟಲ್ ಮಿಕ್ಸರ್ ಇತ್ತಂಡ ಬಟ್ ಮ್ಯೂಸಿಕ್ ವಾಸ್ ಗುಡ್ ಸೊ ಈತ್ ಮುಟ್ಟೆ ಅಂಡ್ ಕೂತೆ ಓಲ ತುಳು ಮ್ಯೂಸಿಕ್ ಮೂವಿ ಮಿಸ್ ಮಲ್ಪಚ್ಚಿ ಅಂಡ್ ಮ್ಯೂಸಿಕ್ ವಾಸ್ ನೆಕ್ಸ್ಟ್ ಲೆವೆಲ್ ಥ್ಯಾಂಕ್ ಯು ಮೂವಿ ಮಸ್ತ್ ಇಟ್ಟಾಗ್ತಂಡು ಸೊ ಎಸ್ಪೆಷಲಿ ದ ಒಂದು ನಮ್ಮ ನ್ಯೂ ಆಕ್ಟರ್ಸ್ ಬಂದಿರ ಸೊ ಬ್ಯೂಟಿಫುಲ್ ಈವನ್ ರೂಪೇಶ್ ಶೆಟ್ಟಿ ಎಕ್ಸಲೆಂಟ್ ಆ್ಯಂಡ್ ಮ್ಯೂಸಿಕ್ ಸ್ಪೆಷಲಿ ಲಾಯ್ ವ್ಯಾಲೆಂಟಿನ್ ಕೊಡ್ತೀನ ಮಸ್ತ್ ಇಟ್ಟಾಗ್ತದೆ ಮಸ್ತ್ ಇರ್ತಾರೆ ಥ್ಯಾಂಕ್ ಯು ಸೊ ಮಚ್ ಕಾಮಿಡಿ ಸೆಕೆಂಡ್ ಹಾಫ್ ಇತ್ತೆಲ್ಲ ತಲೆಗೆ ಬರೋದು ನಾವು ಏನಾಗ ಸೊ ಸೆಕೆಂಡ್ ಹಾಫ್ ವಾಸ್ ನೆಕ್ಸ್ಟ್ ಲೆವೆಲ್ ಸೊ ಮಸ್ತ್ ಇಟ್ಟಾಗ್ತದೆ ಕಾಮಿಡಿ ಅವರ್ಡ್ ಈವನ್ ದ ರೊಮ್ಯಾಂಟಿಕ್ ಸೆನ್ಸ್ ಮಸ್ತ್ ಥ್ಯಾಂಕ್ ಯು ಒಂಜಿ ಆರ್ನೊಟ್ಟಿಗೆ ಒಂಜಿ ರೋಲ್ ಮಲ್ಪುನ ಉಂಡೆಲ್ಲ ಫಿಲ್ಮ್ ಎಂಕಲ್ಲ ಒಂಜಿ ಭಾಗ್ಯ ಅಂತ ಬಂದು ಮಸ್ತ್ ಖುಷಿ ಆಪುಂಡು ದಾಯಪಂಡ ಶೂಟಿಂಗ್ ಇಡುಪುನೇನೆ ಆರ್ನ ಆ ಏಮ್ ಎಂಚ ಉಂಡು ಆರ್ನ ಯೋಚನೆ ಅವು ಪೂರ ಈ ಪಿಕ್ಚರ್ ಬೈದಿನಿ ಪೂರ ಶೋಕದ ಪಿಕ್ಚರ್ ಪೂರ ಇತ್ತಿನ ಒಂಜಿ ಬಂಚಿದ ಪಿಕ್ಚರ್ ಫ್ಯಾಮಿಲಿ ಬತ್ತು ಉಪ್ಪುನಂಚಿನ ಪಿಕ್ಚರ್ ಬಾರಿ ಸಮಯದ ಒಕ್ಕ ಈ ಪಿಕ್ಚರ್ ಬೈದಿನಿ ಮಾತೆರ್ಲ ಬತ್ತೂಲೆ ಮಿಸ್ ಮಲ್ಪೊಚ್ಚಿ ಬಂದು ಮಸ್ತ್ ಖುಷಿ ಆವೊಂದು ದಯಪಂಡ ಆರ್ನಟ್ ಒಂಜಿ ಆಕ್ಟ್ ಮಲ್ಪೇಡ ತಿಕ್ಕಿದನತ್ತ ಬಂದ್ಪಂಡ ಮಸ್ತ್ ಖುಷಿ ಆವೊಂದುಂಡು ದನಾತ್ ಯಾರಿಗೆ ಇಂಕ್ಲು ಸಪೋರ್ಟ್ ಮಲ್ಪೋಡು ನಿಕ್ಕುಲು ಸಪೋರ್ಟ್ ಮಲ್ಪೋಡು ಮಲ್ತುದಾರೆ ಖಂಡಿತ ಪಿಕ್ಚರ್ ಒಂಜಿ ದನಾತ್ ನೂದತ್ ಒಂಜಿ 500 ದಿನ ಮಲ್ಪುಲೆಕ್ಕ ನಿಕ್ಕಲ ಮಾತು ಸಹಕಾರ ಪಡುವಣ್ಣದು ಏನೊಂದು ಸೂಪರ್ ಉಂಡು ಮೇನ್ ಕಾಮಿಡಿ ಬೊಕ್ಕ ಮ್ಯೂಸಿಕ್ ಬಾರಿ ಎಡ್ಡೆ ಉಂಟು ಬಾರಿ ಸೂಪರ್ ಉಂಡು ಲಾಯ್ ವ್ಯಾಲೆಂಟೈನ್ ಮ್ಯೂಸಿಕ್ ಸೂಪರ್ ಆದ ಅಬ್ಸಲ್ಯೂಟ್ಲಿ ಯಾಕಂಡ ನಾನು ಒಂಜಿ ಸುಮಾರು ಟೈಮ್ನ ಬೊಕ್ಕ ಮೂವಿ ಕುಲ್ಲು ಎಂಜಾಯ್ ಮಾಡ್ತೀನಿ ಓವರ್ ಆಲ್ ಟೋಟಲ್ ಮ್ಯೂಸಿಕ್ ಅಂತ ಮಾತ್ರ ಆಯ್ತು ಮ್ಯೂಸಿಕ್ ಪ್ಲಸ್ ಪಾಯಿಂಟ್ ಉಂಡು ತುಳು ಕಾಮಿಡಿ ಎಲ್ಲ ಪ್ಲಸ್ ಪಾಯಿಂಟ್ ಉಂಡು ಬೊಕ್ಕ ಆಕ್ಟಿಂಗ್ ಲಾಂಚನೆ ಎಡ್ಡೆ ಉಂಟು ಸಂದೀಪ್ ಎಲ್ಲ ಒಟ್ಟಿಗೆ ಫಿಲ್ಮ್ ತೋದ್ ಬರ್ತಾ ಇದ್ದೆ ಸಂದೀಪ್ ಪಾರ್ಟ್ ಲ ಫಿಲ್ಮ್ ಸಂದೀಪ್ ಪಾರ್ಟ್ ಲ ಇದ್ದಾರೆ ಸಂದೀಪ್ ನ ಪರ್ಫಾರ್ಮೆನ್ಸ್ ಲ ಬಾರಿ ಎಡ್ಡೆ ಆಗ್ತದೆ ಅಂಡ್ ಒನ್ ಮೋರ್ ಥಿಂಗ್ ಗಿರ್ಗಿಟ್ ಟೀಮ್ ಗ್ಯಾಪ್ ಪ್ರೆಷರ್ ಇತ್ತು ಸರ್ಕಸ್ ದಂಚಿನ ಪಿಕ್ಚರ್ ಹೀರಾಕುಲ್ ಸಕ್ಸಸ್ ಕೊರ್ಪೆರ ಇಜ್ಜ ನೆಕ್ಸ್ಟ್ ಫಿಲ್ಮ್ ಅದೇ ಬರ್ಡನ್ ಅದೇ ಒಂಜಿ ಹಿಟ್ ಕೊಡ್ದ ಇವಾಗ ಒಂಜಿ ಕೊರ್ರ ಆಪುಂಡ ಆಪನ್ ಪಿನಚ್ನ ಅಂಡ್ ಡೆಫಿನೆಟ್ ಅದು ಪ್ರೂವ್ ಮಲ್ದೇರು ಬಾರಿ ಎಡ್ಡೆ ಚಿತ್ರ ಮಾತೆರ್ಲ ಬದ್ದ ಚಿತ್ರ ಮಂದಿರೋಡು ತೂಗೋಡು ಫ್ಯಾಮಿಲಿ ದೊಟ್ಟಿಗೆ ಬದ್ದು ತೂಗೋಡು ದಾಯಪಂಡ ತುಳು ಸಿನಿಮಾಗ್ ಫ್ಯಾಮಿಲಿಯೇ ಬರೋಡು ಫ್ಯಾಮಿಲಿಯೇ ಪ್ಲಸ್ ಆಡಿಯನ್ಸ್ ಮ್ಯೂಸಿಕ್ ಮಸ್ತ್ ಶೋಕ್ ಮಲ್ದೇರು ಲಾಯ್ ಹೊಸ ಟ್ಯಾಲೆಂಟ್ ಅತ್ ಮಸ್ತ್ ವರ್ಷದ ನಿಂಚ ಮ್ಯೂಸಿಕ್ ಮಲ್ತೊಂದಿತ್ತಿನಾರು ಬಟ್ ಮೂಲರ್ನ ಒಂಜಿ ಟ್ಯಾಲೆಂಟ್ ನನಲ ಲಕ್ ತೋಜುಂಡು ನಂಗೆ ಆ್ಯಂಡ್ ವಂಡರ್ಫುಲ್ ಮೂವಿ ಡೈಲಾಗ್ಸ್ ಅಂತೂ ಅಲ್ಟಿಮೇಟ್ ಪ್ರಸನ್ನೇರ್ನ ಸೊ ಪ್ರಸನ್ನೇರ್ ಭಾರಿ ಶೋಕ್ ಡೈಲಾಗ್ ಬರುತ್ತೆ ರಾಜ್ ಸೌಂಡ್ಸ್ ಆರೇ ಬರುತ್ತೆ ಸೊ ಅರ್ನ ವರ್ಕ್ ಮಲ್ಪುನ ರೀತಿ ಹೆಂಗ್ಲೆ ಗೊತ್ತು ಸೊ ವಂಡರ್ಫುಲ್ ಆ ವರ್ಕ್ ಮಲ್ಪುನ ರೀತಿ ಗೊತ್ತಿತ್ತನಲ್ಲ ಅವು ಬನ್ನಾಗ ಒಂಜಿ ಕೊರ್ಪುಂಡತೆ ತೆಲಿಕೆ ಅವೇ ಒಂಜಿ ಮ್ಯಾಜಿಕ್ ಎಂದು ಪನೊಲೆ ಸೊ ವಂಡರ್ಫುಲ್ ಸೊ ಮಾತ್ರೆಗ್ಲ ರೆಕಮೆಂಡ್ ಮಾಡ್ಬೇಕು ಒಳ್ಳೆ ಪಿಕ್ಚರ್ ಜೈ ಸರ್ಕಸ್ ಮೂವಿದೊಂಜಿ ಪಾರ್ಟ್ ಏತ್ ಖುಷಿ ಆವೊಂದು ಮಸ್ತ್ ಖುಷಿ ಆವೊಂದು ಯಾಪನ್ನಗ ರೂಪೇಶ್ ನನ್ನ ಬಗ್ಗೆ ಪನೋಡ್ನಾಂಡ ಗಿರ್ಗಿಟ್ ಇಂಕೊಂದು ಎಡ್ಡೆ ರೋಲ್ ಕೊಡ್ತಾರೆ ಓಡೆ ಮಟ್ಟ ಬನ್ನಗ ಇದು ಫಿಲ್ಮುದ ಮೈನ್ ಪಾಯಿಂಟ್ ಆಫ್ ಮೈನ್ ಕಾಮಿಡಿ ಸೀನ್ ದಾದೊಂದು ಐಟು ಗಿರ್ಗಿಟ್ ಲ್ಯಾನ್ ಇತ್ತೆ ನೆಟ್ ಲ್ಯಾನ್ ಇತ್ತೆ ಯಾಪನ್ನ ಇನಿ ಸರ್ಕಸ್ ಫಿಲ್ಮ್ ಎಂಚ ತೂಂದುಲ್ಲೇರು ಬಣ್ಣ ಆಡಿಯನ್ಸ್ ಇಡೀ ಟಾಕೀಸ್ ತೆಲ್ತು ಸರ್ಕಸ್ ಮಾತು ತೂಂದುಲ್ಲೇರು ಮಾತೆರ್ಲ ತೂಲೆ ನಿಕಲ್ನ ಪೂರ ಫ್ರೆಂಡ್ ಸರ್ಕಲ್ ಮಾತೆರ್ಲ ಪನ್ಲೆ ಸರ್ಕಸ್ ಜೈ ಸರ್ಕಸ್ ಸೊ ನಮ್ಮ ಸೌರಭ ಪ್ರಕಾಶನ್ ಒಟ್ಟಿಗೆ ಸೊ ನಮ್ಮ ಪ್ರಕಾಶನ್ ಸೊ ಮೂವಿ ತೂದು ಬೈದಾರೆ ತುಳು ಮೂವಿ ಮಸ್ತ್ ಜನ ಕಮೆಂಟ್ ಮಾಡ್ತಾರೆ ಏತ್ ಖುಷಿ ಆಗಿದೆ ಮಸ್ತ್ ಖುಷಿ ಅಂಡ್ ಯಾನ್ ಆಕ್ಚುಲಿ ಸಿನಿಮಾ ತೀರದ ಬತ್ತಿನತ್ತೆ ಬಟ್ ಯಾನ್ ಕುಲ್ಯ ಬಟ್ ಇಡೀ ಸಿನಿಮಾ ಮಸ್ತ್ ಗಮ್ಮತ್ ಉಂಡು ಎಡ್ಡೆ ಒಂಜಿ ಸಬ್ಜೆಕ್ಟ್ ಇದು ಆ ಸಬ್ಜೆಕ್ಟ್ ಟೀ ಒಂಜಿ ಗಮ್ಮತ್ ಕೊನಪುರ ಮಸ್ತ್ ಬಂಗದ ಬೇಲೆ ಅವು ಆಕ್ಚುಲಿ ಬಟ್ ಐನ್ ಓಲ್ಲ ಒಂದು ಲೆಕ್ಕ ಬೋರಾ ಒಂದು ಲೆಕ್ಕ ಅಂಡ್ ಬೋರಾ ಒಂದು ಲೆಕ್ಕ ಮಸ್ತ್ ಪಂಚ್ ಡೈಲಾಗ್ ಇದ್ದಾರೆ ನಮ್ಮ ಪ್ರಸನ್ನೇರು ಸೊ ಓಲ್ಲ ಬೋರಾ ಬಜ್ಜಿ ಸಿನಿಮಾ ಮಾತ್ರ ದಾಳ ಎಕ್ಸ್ಪೆಕ್ಟೇಷನ್ ದೀದ ಸಿನಿಮಾ ತೀರ ಬರ್ಪಾರ ಈ ಖಂಡಿತ ನಿಕ್ಲೆಗೆ ಬೋರಾ ಬಜ್ಜಿ ಬತ್ತು ತೂಲೆ ಸಿನಿಮಾ ಖಂಡಿತವಾಗಲ್ಲ ಥ್ಯಾಂಕ್ ಯು ಬಗ್ಗೆ ನಮ್ಮ ವಿಜಯ್ ದೇವಲರೊಟ್ಟಿಗೆ Hi, first of all, my brother. So, I am the coastal with the member. Onji, no Big Boss winner. No, maybe Karnataka winner. Nanchana Roopesh Shetty. First movie anta super duper aitana. Ee movie da with mast expectation ittana. So, maata kalavidarin part onji super entertainment ಕೊಡ್ತಾರೆ. Circus ರೀತಿ entertainment ಉಂಡು. ಐಟು choreography award, singing award, ಐದು ಬಕ್ಕ ನಮ್ಮ ಸೂಪರ್ ಸ್ಟೋರಿ ಉಂಡು ನಾವಲ್ ಕೊಡ್ತಾರೆ. ಫಸ್ಟ್ ಆಫ್ ಆಲ್ ನಮ್ಮ ಕನ್ನಡದ ಒಂದು ಸೂಪರ್ KGF ದ ವಿಲನ್ ಶೆಟ್ಟಿ ಇಂಟ್ರೊಡ್ಯೂಸ್ ಮಾಡಿದ್ದಾರೆ ಸೂಪರ್ ಅಂಚಿನ ಮೂವಿ ಪೈಸಾ ವಸೂಲ್ ಮೂವಿ ಸೊ ರಾಕ್ ಮಾಡಿದ್ದಾರೆ ಒನ್ಸ್ ಅಗೇನ್ ಸೊ ಸರ್ಕಸ್ ಮೂವಿ ತೋದು ಬೈದಾರೆ ಅಂದು ಸರ್ ಮೂವಿ ಮಸ್ತ್ ಎಡ್ಡೆ ಬೈದಿಂಡು ಇತ್ತೆ ಜನಕ್ಕೆ ಮಾತ ಪೋಪನಗಾರನ ಫೇಸ್ ಇರ್ತದೆ ಗೊತ್ತಾಗ್ಬಿಡಿ ಎಡ್ಡೆ ಉಂಡು ಸೊ ಮಾತೆಲ್ಲ ಎಂಜಾಯ್ ಮಾಡಿದ್ರು
ಒಂದು ವೆಲ್ಕಮ್ ಬ್ಯಾಕ್ ಟು ರೂಪೇಶ್ ಪಂಡಲ್ ಆಫ್ಟರ್ ಲಾಂಗ್ ಟೈಮ್ ರೂಪೇಶ್ ತಿಕೊಂಡು ಬಿಗ್ ಬಾಸ್ ಐಬ ಗಾರಿ ಇತ್ತೀಜಿ ಬಟ್ ಡೆಬ್ಯೂಟೆಂಟ್ ಆಕ್ಟ್ರೆಸ್ ಅದು ಕೊಡು ಈವನ್ ಭೋಜನ ಮಗಲ ಅದು ಕೊಡು 2 ಜನಲ ಸೂಪರ್ ಮಲ್ದರು ಇವ ಐತ ಮಿತ್ ಯಶ್ಲ ಒಂಜಿ ಕನ್ನಡ ಆತಿ ಕುದುರ್ ಮಲ್ತಿನ ಜನ ನಮ್ಮ ತುಳು ಭಾಷೆ ಒಂಜಿ ಮೂವಿ ಮಲ್ದರು ಸೊ ಒಂಜಿ ಮಲ್ಲ ಕ್ಯಾನ್ವಸ್ ಪಂಡುಲಿ ಸೊ ಸರ್ಕಸ್ ಮೂವಿ ಎಂಚ ಆತನು ಎಂಚ ಸರ್ಕಸ್ ಕಟ್ಟಿದ್ರು ಬಂತೂರಿಗಿತ್ತು ನಮ್ಮ ಮಾತಲ ಬಲೆ ತುಳು ಭಾಷೆದ ಮೂವಿ ತುಳು ಭಾಷೆ ನೋಡಿ ಥ್ಯಾಂಕ್ ಯು ಮೂವಿದ ಮ್ಯೂಸಿಕ್ ಬಗ್ಗೆ ಮಂಚಾನಕ್ಕೆ ಕಮೆಂಟ್ ಅವು ಪಂಡ್ರೆಗೆ 2 ಬಾತ ಇತ್ತು ದಯಪಣ ನಾನು ಆಲ್ರೆಡಿ ಅರ್ನೋಡಿ ವರ್ಕ್ ಮಲ್ದೆ ಸೊ ಇತ್ತಾಡ ಬಂದು ಬರ್ತೀನಿ ನಾನೆಲ್ಲ ಒಂದು ಟೈಮ್ ಕೊಯ್ತು ನಾನೊಂಜಿ ಆರ್ಪಣೆ ಜನವರಿ ಮುಟ್ಟಲ್ಲ ಏನಂದ್ರೆ ಮಲ್ದುವೆ ಬಂದು ಅಂಡ್ ಅರ್ನ ಒಂಜಿ ಏತ್ ಸಪೋರ್ಟ್ ಮೂವಿ ಟುವರ್ಡ್ಸ್ ಬಂದು ಗೊತ್ತಾಕೊಂಡು ಸೊ ಸೂಪರ್ ಮಲ್ದೆ ಪ್ರತಿಯೊಂದು ಮ್ಯೂಸಿಕ್ ಆದುಪ್ಪುಡು ಡ್ಯಾನ್ಸ್ ಆದುಪ್ಪುಡು ನಮ್ಮ ನವೀನ್ ಶೆಟ್ಟರ್ನ ಕೊರಿಯೋಗ್ರಫಿ ಆದುಪ್ಪುಡು ಡೈರೆಕ್ಷನ್ ಪ್ರತಿಯೊಂದು ಎಡ್ಡೆ ಬೈದಿದೆ ಸೊ ಒಂದು ಎಡ್ಡೆ ಮೂವಿಗೆ ಒಂಜಿ ಪ್ಲಸ್ ಪಾಯಿಂಟ್ ಪ್ರತಿಯೊಂದು ವರ್ಕ್ ಸೊ ಟೀಮ್ ರೂಪೇಶ್ ಬೊಕ್ಕ ಸರ್ಕಸ್ ತಿಗ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಅಲ್ಲಪೇ ಸರ್ ನಮ್ಮೊಟ್ಟಿಗೆ ನಮಸ್ಕಾರ ಮಾತಾಡಿಗಳ ರೂಪೇಶ್ನ ಸರ್ಕಸ್ ರಿಲೀಸ್ ಆಯ್ತು ಗಿರ್ಗಿಟ್ ಹಿಡಿದು ಬಕ್ಕ ಒಂದು ಎಡ್ಡೆ ಪಿಕ್ಚರ್ ಇದಕ್ಕೆ ರಾಸಾಂಸ್ ಬರ್ತಾನೆ ಇಂಚನೆ ತೆಲಿಪಾರ ಬಂಜಾರ ಒಂದು ಎಡ್ಡೆ ಒಂದು ಪಿಕ್ಚರ್ ಬೈದು ಮಾತ್ರ ಇಲ್ಲಡ್ಕೊಳ್ಳಿ ಪಿಕ್ಚರ್ ತುಳಿ ಸ್ಪೆಷಲ್ ಅದು ಅರವಿಂದ್ ಅಣ್ಣಾಡು ಭೋಜನ್ಯ ಮಾಡು ಹೀರೋ ವಿಲನ್ ಸೂಪರ್ ರೋಲ್ ಮಾಡ್ತಾರೆ ಮಾತಿರಲ್ಲ ಬಲೆ ಹಿಟ್ ಮಾಡ್ಬಲೆ ಪಿಕ್ಚರ್ ಬಂದಿಗಳು ವಿನಂತ ಅಂತ ಒಂದು ಪಾರ್ಟ್ ಅದು ಮೂವಿದ ಒಂದು ಟೀಮ್ ಮೆಂಬರ್ ಪಿದೈ ಮೂವಿ ದೋದು ಪಿದೈ ಬರೋಂದಲ್ಲ ಏತ್ ಖುಷಿ ಮಸ್ತ್ ಖುಷಿ ಆಗುಂಡು ಮೂವಿ ಮಸ್ತ್ ಲಾಯ್ಕೊಂಡು ಮಾತಿರಲ್ಲ ಹುರ್ಲುಡು ಬೆಂತೇರು ಎಂಚಿನ ಬಂದ ಈ ಸರ್ಕಸ್ ಪಿಕ್ಚರ್ ಎಂಚಿನ ನಮ್ಮ ಎಕ್ಸ್ಪೆಕ್ಟೇಷನ್ ಮಾಲ್ದನ ಹಿಡಿದು ಒಂಜಿ ಡಬಲ್ ಪಟ್ಟು ಮಿತ್ತುಂಡು ಗಿರ್ಗಿಟ್ ಪಿಕ್ಚರ್ ಹಿಡಿದಲ್ಲ ಒಂಜಿ ಡಬಲ್ ಪ್ಯಾಕೇಜ್ ಉಂಡು ಫ್ಯಾಮಿಲಿ ಸಮೇತ ಬರ್ತದ ಮಾತಿರಲ್ಲ ತೂವಲಿ ಅಂಚಿನ ಪಿಕ್ಚರ್ ಮಾತಿರಲ್ಲ ಬಲೆ ಈ ಫಿಲ್ಮ್ ಗೆಂದಲೆ ಆತ ಕೊಂಚ ಅಭಿನಯಕ್ಕೆ ಅವಕಾಶ ಕೊಡ್ಲಿಕ್ಕೆ ಎಂಟೈರ್ ಸರ್ಕಸ್ ಟೀಮ್ಗೂ ಥ್ಯಾಂಕ್ ಯು ಸೊಲ್ಲೆ ಆಯ್ತು ನೆಕ್ಸ್ಟ್ ವಾರ ತೂಪ ಅಂತ ಪನಂದೆ ಆಯ್ನಾತ್ ಬೇಗ ಬರ್ತದೆ ಸರ್ಕಸ್ ಫಿಲ್ಮ್ ಅನ್ನು ಥಿಯೇಟರ್ ತೂಲೆ ಅವನ್ ಗೆಂದಲೆ ಅದಕ್ಕೆ ನಮ್ಮ ನೆಕ್ಸ್ಟ್ ಮೂವಿ ಬರೋದು ಎಸ್ ಎನ್ನ ಮೋಸ್ಟ್ ಪ್ರಾಬ್ಲಿ ನವೆಂಬರ್ ಬರ್ಕೊಂಡು ವಿಚ್ ಇಸ್ ಕಾಲ್ಡ್ ರಾಪಟ ಸೊ ಆಸ್ ಆಫ್ ನೌ ಇಟ್ ಇಸ್ ಸರ್ಕಸ್ 3 ತಿಂಗಳ ಬಕ್ಕದೇನೆ ಇಟ್ ಇಸ್ ರಾಪಟ ನಿಜವಾಗ್ಲೂ ಬಾರಿ ಖುಷಿ ಒಂದು ಯಾಕಂದ್ರೆ ಇದನ್ನ ಪ್ರೀಮಿಯರ್ ಬರ್ತೇನೆ ರೆಸ್ಪಾನ್ಸ್ ಬರೋ ತೂನಾಗ ಇನ್ನು ಎಂಕುಲೆ ಒಂಜಿ ಥಿಯೇಟರ್ ತೂರ್ನಾಗ ಖಂಡಿತವಾದ ಒಂದು ಪಿಕ್ಚರ್ ಬಾರಿ ಒಂಜಿ ಗ್ರೇಟ್ ಅದು ಬಾರಿ ಎಡ್ಡೆ ರೀತಿ ಮೂಡ್ದು ಬೈದೆ ಮನಲ್ಲಿ ಆ ಗಿರ್ಗಿಟ್ ಏರ್ಪುರ ತೂತಾರ ಅವೇ ಕ್ವಾಲಿಟಿ ಈ ಪಿಕ್ಚರ್ ಉಂಟು ಒಳ್ಳೆ ರೀತಿ ಕಾಮಿಡಿಗೆ ದಾಲ ಕೊರತೆ ಹೆಚ್ಚಿ ಐತೊಟ್ಟಿಗೆ ಎಂಡಿಂಗ್ ಕ್ಲೈಮ್ಯಾಕ್ಸ್ ಅಂತೂ ಬಾರಿ ಅದ್ಭುತವಾದ ಮೂಡ್ದು ಬೈದಂಡು ಕಂಪ್ಲೀಟ್ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್ ಎಂದು ಪನ್ನಲ್ಲಿ ಖಂಡಿತವಾದ ಮಿಸ್ ಮಲ್ಪಂದೆ ತೂಲೆ ರೂಪೇಶ್ ಶೆಟ್ಟರ್ನ ಇಡೀ ತಂಡಕ್ಕೆ ಸಪೋರ್ಟ್ ಮಲ್ಪಲೆ ನಾನು ಈ ಮೂಲಕ ಕೇಳೋದಿಲ್ಲ ಥ್ಯಾಂಕ್ ಯು ಸರ್ ಪ್ರತಿ ಸಲ ಮೈಕ್ ಬತ್ತೊಂದು ಪಿದ ಇಪ್ಪನಾಗ ಪಿಕ್ಚರ್ ಬರ್ತೀನಿ ಸೂಪರ್ ಬಂದು ಹೋಗ್ಬೇರಿ ಬಟ್ ನೋ ದಿಸ್ ಇಸ್ ನಾಟ್ ಲೈಕ್ ದಟ್ ಆ್ಯಂಡ್ ಆ್ಯಕ್ಚುಲಿ ಪನೋಡು ಫಸ್ಟ್ ಡೇ ಫಸ್ಟ್ ಶೋ ತೂಯ ಆ್ಯಂಡ್ ಸ್ಟಾರ್ಟಿಂಗ್ ಟು ಎಂಡ್ ಮುಟ್ಟಲ್ಲ ತೆಲ್ತೀನಿ ನಾನು ಕಾಮಿಡಿಗಿಂದ ಮಲ್ದಿನ ಅಂಚಿನ ಸಿನಿಮಾ ಇಟ್ಟೊಟ್ಟಿಗೆ ಒಂದು ಎಟ್ಟ ಲೈನ್ ಲದೀತು ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್ಗೆ ನೀವು ಕಂಗ್ರ್ಯಾಚುಲೇಷನ್ ಪಂಡ್ರೆ ಇಷ್ಟ ಮಲ್ಪದ ಆ್ಯಂಡ್ ಆಲ್ರೆಡಿ ಸಕ್ಸಸ್ಫುಲ್ ಇರಕ್ಕಲು ಒಂದು ಎಟ್ಟು ಸಿನಿಮಾನ ಕೊಡ್ತಾರೆ ಪಬ್ಲಿಸಿಟಿ ಅಂದು ಔಟ್ ಆಫ್ ದ ಲೆವೆಲ್ ಉಂಡು ಮಾತ್ರ ಆಲ್ರೆಡಿ ಗೊತ್ತುಂಡು ಸರ್ಕಸ್ ಬಂದಿನ ಸಿನಿಮಾ ಇತ್ತು ಥಿಯೇಟರ್ ಉಂಟು ಬಂದು ದಯಮಲ್ತದ ಬರ್ಸ ಬರೋದು ಇಲ್ಲಿ ಮಂದಿರ ಬರ್ತದೆ ಜೆಪ್ಪೊಚ್ಚು ಬಲೆ ಒಂಚೂರು ಮಂಡೆ ಬೆಚ್ಚ ಹೋಗ್ಬೋದು ಒಂಚೂರು ತೆಲಿಪೋಲಿ ಬಲೆ ಥಿಯೇಟರ್ಗೆ ಬರ್ತದೆ ಪಿಕ್ಚರ್ ತೂಲೆ ತೆಲಿಪೋಲಿ ನಮ್ಮ ಪ್ರಸನ್ನ ಶೆಟ್ಟಿ ಬೈಲೂರಂತೂ ಅದ್ಭುತವಾಗಿ ನೆಂಚಿನ ಡೈಲಾಗ್ಸ್ ಏನು ಬರೀತಾರೆ ಗಡಿ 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 ಅವೇ ಡೈಲಾಗ್ಸ್ ಆಲೋಚನೆ ಮಲ್ತದ ತೆಲಿಪು ನೆಂಚಿನ ಡೈಲಾಗ್ಸ್ ಅಂದು ನಮ್ಮ ದಿಗ್ಗಜರ್ನ ಬಗ್ಗೆ ಒಂದು ಪಾತ್ರನೇ ಜಾಸ್ತಿ ಸೀನ್ ಉಪ್ಪುನಾಗ ಇಟ್ ಇಸ್ ರಿಯಲಿ ಅಮೇಸಿಂಗ್ ಕಮೆಂಡೇಬಲ್ ವರ್ಕ್ ನಮ್ಮ ಪ್ರಸನ್ನ ಡೈಲಾಗ್ಸ್ ರೂಪೇಶನ್ನ ಡೈರೆಕ್ಷನ್ ಶೋ ಕುಂಟು ಆಪಣ ಮಾತ ಆರ್ಟಿಸ್ಟ್ ನಕ್ಲನ್ನು ಕುಂಟು ತಕ್ಲ ಟ್ಯಾಲೆಂಟ್ ಇದೆ ಮಾಡ್ತಾರೆ ಆಯ್ತೊಟ್ಟಿಗೆ ಮ್ಯೂಸಿಕ್ ಲ ಶೋ ಕುಂಡು ರಾಹುಲ್ ವಸಿಷ್ಠಾನ ಎಡಿಟಿಂಗ್ ಲ ಬಾರಿ ಶೋ ಕುಂಡು ಹೊಸಬೆರ ಆಯ್ನ ನಮ್ಮ ಪಂಚಮಿ ರಚನಾ ರೈ ಇಂಡಸ್ಟ್ರಿ ಕಾರ್ತಿ ತರಾಣ ಹೊಸಬೆರಂದೇ ಗೊತ್ತಾಗ್ತದೆ ಶೋ ಆಕ್ಟಿಂಗ್ ಮಾಡಿದ್ದಾರೆ ಆಯ್ತೊಟ್ಟಿಗೆ ಯಶ್ ಶೆಟ್ಟಿ ವಿಲನ್ ಅಂತ ಬಂದರೆ ಬಾರಿ ಖಡಕ್ ವಿಲನ್ ಅಂತ ತೋರಿಸಿದ್ದಾರೆ ನಾಟ್ ಜಸ್ಟ್ ವಿಲನ್ ಪಾರ್ಟ್ ಆ ರೈಟ್ ಕಾಮಿಡಿಲ ಮಲ್ದೇರಿ ಬೇರೆ ರೀತಿಯ ಆಕ್ಟಿಂಗ್ ಉಂಡೈಟ್ ಆ್ಯಂಡ್ ಈಸ್ ನೇಲ್ಡ್ ಇಟ್ ಲಿಟ್ರಲಿ ಸಿನಿಮಾ ಬಾರಿ ಪೊರ್ಲುಂಡು ಮಿಸ್ ಮಲ್ಪೋಚಿಂಚಿನ ಸಿನಿಮಾ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್ ಮಸ್ತ್ ಎಫರ್ಟ್ ಕಾಡ್ತೀರಿ ಒಟ್ಟೆ ಮುಟ್ಟ ಪಬ್ಲಿಸಿಟಿ ಮಲ್ದೇರಿ ಪಂಡ ಮತ್ತೆ ಇನ್ವಿಟೇಷನ್ ಕಾರ್ಡ್ ಕೊರ್ಲಿಕ್ಕೆ ಇಲ್ಲಡೆ ಎತ್ತೊಂದು ನನಗೆ ಇಂಚಿನ ಪಿಕ್ಚರ್ ಬರ್ತದೆ ಕೂಲೆ ಅನಿಸ್ತು ದಯ ಮಲ್ತದೆ ನೀನು ನನ್ನ ಟೆಲಿಗ್ರಾಮ್ಡ್ ಬರ್ಕೊಂಡು ಪೂರ ಕಾತು ಚೀಪ್ ಬೇಲೆ ಮನ ಬರ್ಚಿನ ಬಾಲೆ ಥಿಯೇಟರ್ಗೆ ಬಲೆ 150 ಜನ ತೊಟ್ಟು ಒಟ್ಟಿಗೆ ಒಂದು ತೆಲಿಪು ರೈಟ್ ಉಪ್ಪನ ಖುಷಿ ಬೇತೆ ವೇಟ್ಲ ದಿಕ್ಕು ಸೊ ಎವ್ರಿಬಡಿ ಪ್ಲೀಸ್ ಕಮ್ ಟು ದ ಥಿಯೇಟರ್ ಮಸ್ಟ್ ಥ್ಯಾಂಕ್ ಯು ಎಡ್ಡೆ ಮೂವಿ ಇದು ಪಂಡ್ರೆ ನಿಜ್ಜಿದಾಲ ಇದಾದ ಮಾಡ್ತಾರೆ ಎಡ್ಡೆ ಮೂವಿ ಸೂಪರ್ ಆತಂಡು ಅರವಿಂದ್ ಬೋಲಾರ್ ಎಡ್ಡೆ ಆತಂಡು ರೂಪೇಶ್ ಅಣ್ಣ ಎಡ್ಡೆ ಆತಂಡು ಹೀರೋಯಿನ್ ಶೋಕುಲ್ಲೇರು ಎಡ್ಡೆ ಆತಂಡು ಇಜ್ಜಿ ಮಸ್ತ್ ಮೂವಿ ಬಕ್ಕ ಒಂದೊಂದು ಎಡ್ಡೆ ಮೂವಿ ಬಂದ ಎನ್ನ ಲೆಕ್ಕ ಎಡ್ಡೆ ಆತಂಡು ಟೋಟಲ್ ಎಡ್ಡೆ ಆತಂಡು ಜನ ಗ್ಯಾರಂಟಿ ಬರ್ಬೇಕು ಒಂದು ಕೇಂದ್ರೀಸ್ ಮೂವಿ ತೂದು ಬೈದ ನಿಜವಾದ ಆಲ್ರೆಡಿ ಒಂಜಿ 10 ರಿವ್ಯೂ ಕೊರಿಯ ನಮ್ಮ
ಬಟ್ ಮತ್ತೊಂದು ರಿವ್ಯೂ ಕೊರ್ರೆ ದಾಲ ಬೇಜಾರಿಜ್ ಐ ಥಿಂಕ್ ಮಸ್ತ್ ಶೋಕ್ ಮೂಡ್ದು ಬೈದಾನೆ ಈ ಒಂಜಿ ಮೂವಿ ಗಿರ್ಗಿಟ್ ಆಯ್ಬೋಕ ಸರ್ಕಸ್ ದ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಇತ್ತು ಎಂಗ್ಲಿಗೆ ಮಾತಾರಿಗ್ಲ ಸ್ಪೆಷಲಿ ನಮ್ಮ ಇಂಡಸ್ಟ್ರಿ ಆ್ಯಕ್ಟರ್ಸ್ ಆದ ಎಂಗಲ್ ಸರ್ಕಸ್ ದಾದ ಮಲ್ಪೇರ್ ಬಂದು ಎಕ್ಸ್ಪೆಕ್ಟ್ ಮಾಡ್ತಾ ಬಟ್ ಐ ಥಿಂಕ್ ಓವರ್ ದ ಎಕ್ಸ್ಪೆಕ್ಟೇಷನ್ ಮಕ್ಕಳು ಪ್ರೂವ್ ಮಾಡ್ದೇರು ಮಸ್ತ್ ಲೈಕ್ ಅದನ್ನು ಪ್ರತಿಯೊಂದು ಆರ್ಟಿಸ್ಟ್ ಅವಳು ನ್ಯೂ ಕಮರ್ಸ್ ಬೈದಿನ ಕುಲ್ ಏರ್ಲ ಐಕ್ ಒಂಜಿ ಜಸ್ಟಿಸ್ ಮಲ್ದೇರು ಐತೊಟ್ಟಿಗೂ ಮ್ಯೂಸಿಕ್ ಡೈರೆಕ್ಟರ್ ಕ್ಯಾಮರಾ ಮ್ಯಾನ್ ಓವರ್ ಆಲ್ ಐ ಥಿಂಕ್ ಒಂಜಿ ಪ್ಯಾಕೇಜ್ ದಾದ ಬೋರ್ಡ್ ಇತ್ತು ನಮಗೆ ತುಳು ಇಂಡಸ್ಟ್ರಿಗೆ ಇತ್ತು ಈ ಒಂಜಿ ಟೈಮ್ ವರ ಮೂವಿ ಒಂಜಿ ಮುಜಿನಾಲ್ ಡೌನ್ ಆಂಡು ಬೊಕ್ಕ ನಮ್ಮ ಓವರ್ ಆಲ್ ಇಂಡಸ್ಟ್ರಿಗ್ಲ ನನ್ನ ಇಂಚೂರು ಕನ್ನಡ ತುಳುಂದತ್ ಕನ್ನಡ ಹಿಂದಿ ಪೂರ ಒಂಜಿ ಸ್ಲ್ಯಾಕ್ ಪೀರಿಯಡ್ ಪೋನುಂಡು ಪಂಡ ಇರೆ ಕೋವಿಡ್ ಆಯ್ಬ ಗೊತ್ತುಂಡು ಬೇತೆ ಸೀರೀಸ್ ಅವನು ಬತ್ ಜನಗಳು ಸ್ಟಕ್ ಆದೇರು ಇಲ್ಲಡೆ ಸೊ ಅಕ್ಲೇನು ಇಲ್ಲಡೆ ಇಂಚೆ ಕನಪನ ಒಂಜಿ ಮೂವಿ ಬರೋಡಿತ್ತು ತುಳು ಇಂಡಸ್ಟ್ರಿಗೆ ಅನ್ಪನ್ನಿ ಸ್ಪೆಷಲಿ ಬಟ್ ಮಸ್ತ್ ಖುಷಿ ಆಂಡ್ ಎಂಕ್ ಮಸ್ತ್ ಖುಷಿ ಆಂಡ್ ಆ್ಯಂಡ್ ಆಲ್ ದಿ ಬೆಸ್ಟ್ ಟು ದ ಹೋಲ್ ಟೀಮ್ ಅವೇ ಪ್ರತಿ ಒಂಜಿ ತುಳುನಾಡದ ಪ್ರತಿ ಒಂಜಿ ತುಳು ಚಿತ್ರಪ್ರೇಮಿ ಅಭಿಮಾನಿಗಳು ಬತ್ತು ತೂಪಿನಂಚಿನ ಮೂವಿ ಥ್ಯಾಂಕ್ ಯು ಎಸ್ ಬಂದುಲೆ ಸೊ ಪೊರ್ಲ ಕಂಡಿಡ್ ನಮಕ್ ಮೂವಿ ತೂದು ಬತ್ತಿನಕ್ಲೆ ಸೊ ಬಾರಿ ಪೊರ್ಲ ಕಂಡಿಡ್ ರಿವ್ಯೂ ಪೂರ ಕೊರಿರ ಅಂಚದು ಪುನಕ ಸೊ ಟೋಟಲ್ ಪಕ್ಕ ಸೊ ಕಾಮಿಡಿ ಅಂಚಿನ ಸಬ್ಜೆಕ್ಟ್ ಇತ್ತ ಅಂಚಿನ ಮೂವಿ ಸೊ ಮ್ಯೂಸಿಕ್ ಅಂತ ಜಬರ್ದಸ್ತ್ ಉಂಡು ಅಂಚದು ಪುನಕ ಸುಳ್ನಾಡದ ಬಂದುಲೆ ಏರ್ಲ ಈ ಒಂಜಿ ಮೂವಿ ತೂಯರೆ ಏರ್ಲ ನಿಕಲ್ ಸೊ ಮಿಸ್ ಮಲ್ಪೋಚ್ ಇನ್ನಿಯ ಟಿಕೆಟ್ ಬುಕ್ ಮಲ್ಪೆ ಅಂಚದು ಪುನಕ ನಾಟ್ ಬೇಗ ಥಿಯೇಟರ್ಗೆ ಬಲಿ ಸೊ ಬರ್ಸ ಪೀರಿಯಡ್ ಜೊರಾದು ಬರೋದು ಅಂಚದು ಪುನಕ ತೆಲಿಗೆದ ಬರ್ಸ ನಮ್ಮ ಥಿಯೇಟರ್ದ ಉಲ್ಲ ಉಂಡು ಸೊ ಅಂಚದು ಪುನಕ ತೆಲಿಗೆದ ಬರ್ಸನ್ನು ಪಟ್ಟಂದ್ರೆ ಮಾತ್ರ ನಮ್ಮ ತುಳುನಾಡದ ಜನಗಳು ಪೂರ ರೆಡಿ ಆಗಿ ಬಂದು ಕೆಲವೊಂದು ಅಂಚದು ಪುನಕ ಮತ್ ಜನಗಳು ಟಿಕೆಟ್ ಪೂರ ನಿಕಲ್ ದೈದುಲ್ಲರ್ ಜಾಯ್ನಾಥ್ ಬೇಗ ನಿಕಲ್ ಥಿಯೇಟರ್ ಬಲೆ ಸೊ ಪೊರ್ಲ ಕಂಡಿದ ಮೂವಿನ್ ಸೊ ಪೊರ್ಲ ಕಂಡಿಡ್ ಗೆಂದಾದ್ ಕೊರಡು ಬಂದು ನಮಗೆ ಏನೊಂದಿಲ್ಲ ಅಂಚದು ಪುನಕ ಗಿರ್ಗಿಟ್ ಬಂಪಿನಂಚಿನ ಮೂವಿನ್ ಎಂಚ ನಿಕಲ್ ಗೆಂದಾದ್ ಕೊರ್ತಾರ ಅಂಚನೆ ನಮ್ಮ ಸರ್ಕಸ್ ಬಂಪಿನಂಚಿನ ಮೂವಿನ್ ಗೆಂದಾದ್ ಕೊರಡು ಬಂದು ಏನೊಂದಿಲ್ಲ ಅಂಚದು ಪುನಕ ಒಂಜಿ ರಿವ್ಯೂ ಯಾನ್ ಮಲ್ಪರ್ದು ಸೊ ಸೈನ್ ಆಫ್ ಮಂತೊಂದಲೆ ಸೊ ಕ್ಯಾಮರಾಮ್ಯಾನ್ ಗುರುನ ಒಟ್ಟಿಗೂ ಸೊ ಯಾನ್ ನಿಕಲ್ನ ವಿಜಯ್ ಶಶಿಕುಮಾರ್ ಕುಲೂರ್ ಸೊ ಕೇನೊಂದು ಪ್ಲೇ ತೂಂದು ಪ್ಲೇ ಸೊ ಧ್ವನಿ ಮೀಡಿಯಾ.